ಎಸ್ ಅಮ್ಮ ಮಂತನ ಕಟ್ಟದ ಗೋರಿ ಸುಕ್ಕ ರೆಡಿ ಆಂಡ್ 400 ಅದ ಮೇರೆಗೆ ಕಂಟ್ರೋಲ್ ಬೋರ್ಡಿಗೆ 400 ಎರಡದ ಇತ್ತಂಡ ಕಮೆಂಟ್ ಆಮ್ಲೆ ಇನ್ಸ್ಟಾ ದಾದಾ ಕೋರಿದ ಗೋಡು ಪುಚ್ಚೆ ಮೂಲರಿಲ್ಲೇ ಇರಲಿ ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ದಿ ರೆಟ್ರೋ ಸ್ಮೈಲ್ ಇನ್ ಚೋಲಾರಪುರ ಕೊಲ್ಲ. ಇಂಥ ವಿಷಯದಾದ ಪಂಡ ಜಾತ್ರೆ ಸ್ಟಾರ್ಟಿನ 4ನೇ ತಾರೀಕು ಇನ್ನು ಬಂಡಾರ ಹರಿಯರ ಜಾತ್ರೆ ಬಕ್ಕ ನಮ್ಮ ಬಿಲ್ಲುಗು ಹೊಸ ಪುಚ್ಚ ಬರೋದುಂಡು ಇಲ್ಲಡೆ ಅದಂಬ ಎಲ್ಲ ಬಿಲ್ಲೆಲ್ಲ ಲೆತ್ತನ್ನು ಪೋಯರೆ ಅಕ್ಕನಡೆ ಬರ್ತದೆ ಅದಂಬ ತೋಣ ರಾವಲು ವೀಡಿಯೋ ಇನ್ನು ಜನಕ್ಕೂ ಅಭಿಮಾನ್ಯ ಹಾಕಲಿರಿ ನಿಗಲ ಕೇನಂತಿ ಬರದ ಇನ್ಸ್ಟಾಗ್ರಾಮ್ ಬಿಲ್ಲೋಲೆ ಎಂದು ಎರಡಲ್ಲ ಬಿಲ್ಲನ ಫ್ಯಾನ್ಸ್ ನಾಕ್ಲಿತ್ತಂಡ ಕಮೆಂಟ್ ಅನ್ಕೊಳ್ಳಿ ಬಿಲ್ಲೊಂದು ಕೂಚ ದೂರ ಹಂಚೂರ ಹಾಂ ಇಮ್ಯಾಗ ಉಪದ್ರ ಆಗ್ತಂದೆ ನಾನು ಬರ್ತಾ ಹೋಗೊಂದು ಹೋಗ್ಬೇಡಿ ವೀಡಿಯೋ ಮುಟ್ಟ ಬರ್ಬೇಡಿ ಕೈ ಮೊಬೈಲ್ ಅದಾಯ್ತು 1100 ಇತ್ತೆ ದೂರ ಪಂಡ ನಾನು ಎಂಕಲ ಅಕ್ಕನಕ್ಕನೆಲ್ಲ ಒಯ್ದೆ ಅಲ್ಲಿ ಅಲ್ಲಿ ಒಂಜಿ ಪುಚ್ಚೆ 2 ಪುಚ್ಚೆ ಉಂಡು ಇವಾಗ ಇಷ್ಟ ಆಗಲು ನಾನು ಬಂದೆ ಇಲ್ಲ ಅಲ್ಲಿ ಅವ ಮಾರ ಪೋರ್ತು ಮಾರ ನಿಗ್ಲಿ ದೂರ ಬರಮ್ಮ ಬಿಲ್ಲು ದಾಳ ಮನ್ಪು ಜಿಮ್ಮೆ ಬಲ ಯಾಸ್ ಇತ್ತ ಕೋರಿಕೊಣರಂದು ಗೋಳಿಟ್ಟಿದ ಕಾಶಿಮಕ್ಕನ ಕೋಡ್ದಂಗಡಿಗೆ ಒಯ್ದ ಅಂಬೇರ ಅಂಗಡಿದ ಮಾತ ಎದುರೇ ನಮಗೆ ಬೋಡೆ ಅಂಚಿನ ಸೈಜ್ ಬೊಕ ಫ್ರೆಶ್ ಕೋರಿ ಕೊರ್ಪೇರು ಕಮ್ಮಿಗೆ ಇಪ್ಪುಂಡು ಅಂಜಿ ಎಂಕ್ಲೆ ಬಲ ಇಡೇನೆ ಬರ್ಪುನೆ ಕೋರಿಕೊಣರೆ ಎರಡದ ಅಕ್ಕಲ ಅಂಗಡಿಗೆ ಹೋಗಿತ್ತಂದ ಒಂಜಿ ಕಮೆಂಟ್ ಅಂಪ್ಲಿ ತುಕ ಯಾಸ್ ಜಾಕಿ ಇದಾನವೆ ಕೋರಿ ಮಾತ ಕೊಣತಾಂಡು ಇತ್ತದಂಡ ನಮ್ಮ ಬಜ್ಜಿ ನಾವು ಊರ್ದಾಕಲು ಬಜ್ಜಿ ಇತ್ತನಾಕಲು ಅದಕ್ಕೆ ಮಾತೆಲ್ಲ ಒಂದು ನಿಮಿಷ ಇಡೀ ಊರ್ದಾಕಲು ಅದೊಂದು ಬಜ್ಜಿ ಇತ್ತನಾಕಲು ಬಜ್ಜಿ ಹಾಕೊಂಡು ತರ್ತೀರಿ ಅದಕ್ಕೆ ತಾರ ಇತ್ತನಾಕಲು ತಾರ ಹಾಕೊಂಡು ತರ್ತೀರಿ ಹಾಂ ಅವು ಮಾತೆಲ್ಲ ಕೊಡಿ ಮಾರ ಕಟ್ಟೋಣ ಒಂದು ನಿಮಿಷ ಕಾಯಿಸಿ ದೆಕ್ಕೊಂಡೆ ಬಜ್ಜಿನ ದೆಕ್ಕದು ತಿಕ್ಕಬೆ ಅಂಚ ಐ ನಮ್ಮ ಕೊಡಿಮಾರಕ್ಕೆ ಗಾರ್ಡನ್ ಕಟ್ಟಿನ ಬೊಕ್ಕ ಇಂದೇನು ಮಾತ ಕಟ್ಟು ಬೇರೆ ಒಂದು ಎಂಕು ಗೋರ್ಪಣ ಅಂಚಿನ ಅಂಡ ಜಾತ್ರೆ ಗೋರ್ಪಣ ಅಂಚಿನ ಎಂಕಲ್ ನಾ ಬಜ್ಜೆ ಇದ ಒಂದು ಈಟೆ ತೋಟ ಇಪ್ಪನೆ ಪಾಪ ದಕ್ಕಲು ಮಾರೆ ಎಸ್ ಒಂದು ಕೊಡಿಮರ ಸ್ವಲ್ಪ ಬಜ್ಜೆ ಅಲ್ಪ ದೀತ ನಮ್ಮ ಅಂಚನೆ ಸ್ವಲ್ಪ ಮಾತ ದೀಪೇರು ಐಕೆ ಕಟ್ಟು ಬೇರು ಕೊಡಿಮರಕ್ಕೆ ಬೈಯಾಗ ತೋಜಿಬೇಕು ನಮ್ಮ ಗಾರ್ಡನ್ ಏರ್ಪಾನಾಗ ಮಿತ್ತು ಕಟ್ಟನಾಗ ಜಾತ್ರೆಗೆ ರೆಡಿ ಒಂದು ಲಾಗ್ ಪಾಡ್ನಾಗ ಜಾತ್ರೆ ಆತಿಪ್ಪುಂಡು ಅಂಡಲ ದಾಲ ಅಂತಾರೆ ಅಜ್ಜಿ ನೆಕ್ಸ್ಟ್ ವರ್ಷ ಐನಾಜೆಗೆ ಮಾತಾಡಲ ಬಲೆ ಅಲ್ಲಿ ತೊಂದಲೆ ಮಾನಿ ಜಾತ್ರೆ ಉಳ್ಳಾಲ್ತಿ ಮೆಚ್ಚಿ ಬಂಡ ಒಂದು ರಡ್ನ ಮೆಚ್ಚಿ ಆಪನೆ ಫಸ್ಟ್ ಕೆದಿಲ್ಲಡನ ಕೇಪುದಂದ ಕೆಲಿಂಜದನ್ನ ಕೇಪುದಂದ ನಾಪುಂಡು ಮೂಲು ನೇಮ ಕಟ್ನಾಕು ಎಸ್ ಮೂಲು ಬೈಯಾಗ ಫಂಕ್ಷನ್ ಉಂಟು ಮಾತೆಲ್ಲ ಅಲ್ಪ ವರ್ಕ್ ಅಂತ ಒಂದಿರು ಎಸ್ ಆಂಡೆ ಎನ್ನೆಲ್ಲ ಚಾ ಹತ್ತಜಿ ಗಂಟೆ ಬರ್ತದೆ ಒಂಜರ ಅಂದೆ ಮಧ್ಯಾಹ್ನ ದಾದೆ ಅಪ್ಪು ಅಮ್ಮನ ಅಂಚ ಓಕೆ ಅನ್ನಿಕ್ಲೆ ತಿಕ್ಕ ಒಂದು ನಿಮಿಷ ಗಾಯ್ಸ್ ಎಸ್ ಕಟ್ಟ ಹತ್ತಜಿ ನಾನಲ್ಲ ಇನ್ನು ಬಯ್ಯ ಉಂಟಲ್ಲುಂಡು ಕಟ್ಟದಾಕ್ಲೆಗೆ ಇತ್ಲ ಉಂಟು ಇಂಚ ಕಟ್ಟ ಇತ್ತಂಡ ಎಂಕಲ ತೋಟ ಹಿಡಿದು ಕೋರಿಲ್ ಒಂದು ಕೋರಿಲ್ ತುಳಿ ಗಾಯ್ಸ್ ಇಂಚ ಕಟ್ಟ ಇತ್ತಂಡ ಎಂಕಲ ತೋಟ ಮಾತ
ಕೊರಿ ಕಟ್ಟ ಇರು ಕಟ್ಟ ಹಂಚಿ ಬಯ್ಯ ಮುಟ್ಟುಂಟು ಕಟ್ಟ ಎಸ್ ಬಲ್ಪದ ಚಾ ಸೇಮ್ ಆಯ್ತಡ್ಡೆ ಕಟ್ಟದ ಕೊರಿ ಸುಕ್ಕ ಅಂತಿದ್ದಾರ ಕಟ್ಟದವ್ರಿದ ಸಾರ್ ಅಂತ ನಾನು ಶೇ ವೀಡಿಯೋ ಹಂಚನೆ ಏ ಬಯ್ಯ ಅದ ಎಸ್ ಕಟ್ಟದ ಕೋರಿ ಸೇಮ್ ಆಯ್ತಡ್ಡೆ ಬಲ್ಪದ ಚಾ ಇತ್ತ ತಿನ್ನೊಂದಲ್ಲೇ ನಾನು ಆತುಜಿ ಇನ್ನು ಲಕ್ಕನಾಗ ಲೇಟ್ ಅಂದ್ರೆ ಜಪ್ಪನಾಗ ಲೇಟ್ ಬಲ್ಪ ಕೈನಂಡು ಚೆತ್ತನೆ ಬೆಲೆ ಓದಿತ್ತೆ ಓ ಬಾವೆ ಹೌದು ಒಂದು ಕಟ್ಟಂತಿದ್ದಿ ಓಕೆ ನಾನು ತಿಂದದ್ದು ನೆಗ್ಲೆಟಿಕ್ಬೆ ನೆಕ್ಸ್ಟ್ ಲಾಗ್ ಎಡಿಟ್ ಅಂತ ಉಂಟು ಲಾಗ್ ಎಡಿಟ್ ಆತುಚಿ ಮಾತ ಬಾಕಿಂದು ಅಂಚನೆ ಗಾಯ್ಸ್ ಫಸ್ಟ್ ಚೆಂದನೆ ಲಾಗ್ ಎಡಿಟ್ ಆತುಚಿ ದಾದಾ ಕೋರಿದ ಗೂಡು ಪುಚ್ಚೆ ಮೂಲರಿಲ್ಲೇ ಇರಲಿ ಹೇ ಹೊಸ ಬಾಬಾ ಇಂಕಲ್ಲ ಮೇ ಸೌಂಡ್ ಇಜ್ಜಿ ಸೌಂಡ್ ಇಜ್ಜಪ್ಪು ಎಂಕಲ ಸೌಂಡ್ಲೆಸ್ ಬಾಬಾ ಜಾತ್ರೆ ಮಗ ಏನಟ ಗೂಡಿಡಿ ಅದೇ ಅಪ್ಪು ತಿನ್ಲಿ ಪಾಡ್ತಾರೆ ಪೇಪೀರು ಚಾ ಕೊಕ್ಕದ ಬೀಸ್ಬಿಡ ಎಲಿತ ಬೀಸ್ಬಿಡ ನಿಂಕ ಬಾರ್ತಿದ್ದೀರದಿ ಪಾತೀರ ಅಂತ ಎಸ್ ಕಬಾಬ ಒಂದುಂಡು ರಾತ್ರಿ ಮಮ್ಮಿನ ಜಾತ್ರೆ ದಪ್ಪಗ ಎನ್ನ ಅಮ್ಮಗ ಚೂರು ಕೆಲಸ ಜಾಸ್ತಿ ವರ್ಷ ಅಕ್ಕ ಬರಂದಿತ್ತದೆ ಈ ವರ್ಷ ಅಕ್ಕಲ ಆಗ್ತಿದ್ದಾಳೆ ಬ್ಯಾಂಡ್ ಸದ್ಯ ನಿಗ್ಲೆ ಗೊತ್ತಾಪನು ನೆಕ್ಸ್ಟ್ ಲಾಗ್ ಅಲ್ಲಿ ಬತ್ತಂದ ಅಮ್ಮಗೆ ಚೂರು ಹೆಲ್ಪ್ ಆಪನು ಅದಮ್ಮ ಜಯಂತೀಸ್ ಮಮ್ಮೀಸ್ ತುಕ ನೆಕ್ಸ್ಟ್ ಲಾಗ್ ಎಡಿಟ್ ಅಂತ ಪೇರುಂಡು ಲಾಗ್ ಎಡಿಟ್ ಅಂತ ಪೇರುಂಡು ಲಾಗ್ ಎಡಿಟ್ ಅಂತ ಪೇರುಂಡು ದೀತೆ ನನ್ನ ಆತಜ್ಜಿ ಮುರಂತ ಅಬ್ಬ ಎಸ್ ಲಾಗ್ ಎಡಿಟ್ ಅಂತಾರೆ ಸ್ಟಾರ್ಟ್ ಅಂತದೆ ಈ ಲಾಗ್ ಎಡಿಟ್ ಬಾಯ್ ಎಸ್ ಇಟ್ಟದ ಅಂಡ ನಮ್ಮ ಒಂಜಿ ಮಾನಿಗೋಕ ಡಿ ಜೆ ಪ್ರತಾಪಣ್ಣ ಇರ್ತೀರಿ ಅರೇನು ತೋಜಿ ಬಾಬೆ ತುಕ ಅಂಡ ಅರೆ ಒಂಜಿ ಕಿಟ್ಟು ಕೊನಾರ ಸೂರ್ಯಕುಮಾರ್ಗೆ ಹೋಗಂದಿಲ್ಲ ಹಾಂ ಓಕೆ ಯಾಕೆ ಲಕ್ಕಮೆ ಓಕೆ ಅಣ್ಣ 6 ಗಂಟೆಗೆ ತಿಕ್ಕುವೆ ಬಾಯ್ ಕಾಸಟ್ಟೇರಿದ್ದೀವನ ನಮ್ಮ ಪ್ರತಾಪ್ ಪೇರು ಬಾಯ್ ಕಾಸು ಅಂತೇರು ಬೇರೆ ಡಿ ಜೆ ಫುಲ್ ಬೇರೆ ಕೀರ್ತನದ ಡಿ ಜೆ ಕೀರ್ತನ್ ಡಿ ಜೆ ಪ್ರತಾಪ್ ಇಂಚ ಭಲೆ ಗೈಸ್ ನಮ್ಮ ಸವಣೂರಿಗೆ ಹೋಗಿ ಎಸ್ ಪ್ರತಾಪ್ ಬಾಯ್ಲ ಬಂದಿಲ್ಲೇರು ಬಾಯ್ ತಡ 400 ಅದ ಮೇರೆಗೆ ಕಂಟ್ರೋಲ್ ಬೋರ್ಡಿಗೆ 400 ಎರಡನೇದು ಇತ್ತಂಡ ಕಮೆಂಟ್ ಆಮ್ಲೆ ಇನ್ಸ್ಟಾಗ್ರಾಮ್ ID ಆಡ್ದಿಪ್ಪೆ ಬಾಯ್ ತಡ ಬಾಯ್ ಓಕೆ ಪ್ರತಾಪಣ್ಣನಾಗ್ಲಿ போயிರಿ ಇತ್ತೆ ನಮ್ಮ ಬಸ್ಸು ಬಿಡ್ಕ ಇದೊಂದು ಬೆಳ್ಳಿ ಪುನಾಗ ಸೇಮೆ ತಟ್ಟಿನ ಬಸ್ ಹುಡ್ಕ ಅನ್ನೋದು ತಿರ್ಗಾ ಬಂದಿತ್ತೆ ಇನ್ನಿತ ರಾತ್ರಿ ಸ್ಪೆಷಲ್ ಕೋರ್ತಟ್ಟದ ಸುಕ್ಕ ಕೋರ್ದ ಸುಕ್ಕಲ ಕಡದ ಗೋರಿ ಸುಕ್ಕ ಬುಕ್ಕ ಪುಲಿ ಮುಂಚಿ ಬುಕ್ಕ ಒಂದು ಇಂಚ ಸಾರು ಮಾತ್ರ ಉಂಡು ಒಂದು ಸಾರು ಕೋರ್ದ ಸಾರು ಕಬಾಬು ಮಾತ್ರ ರೆಡಿ ಅಂತುಂಡು ಇತ್ತೆ ಸೇಮೆನ ಹೊತ್ತಗ ಸೇಮತ್ತಿಯ ರೆಡಿ ಮನ್ಪೇರಮ್ಮ ಎಸ್ ಅಮ್ಮ ಮಂತನ ಕಟ್ಟದ ಗೋರಿ ಸುಕ್ಕ ರೆಡಿ ಆಂಡ್ ಎರೆಗಣ್ಣದ ಕಟ್ಟದ ಗೋರಿದ ಸುಕ್ಕದ ರೆಸಿಪಿ ಬೋಡಿತಿಂದ ಕಮೆಂಟ್ ಅಂಪಲಿ ಎನ್ನಮ್ಮ ಇಂಚ ಅನ್ಪೇರುಂದು ಎನ್ನಮ್ಮನ ಬಿರಿಯಾನಿ ಕಟ್ಟದ ಗೋರಿ ಸುಕ್ಕ ಅವು ಮಾತ್ರ ಸೂಪರ್ ಹಾಕೊಂಡು ఒక ನೀರು ದೋಸೆ ಮಾತ್ರ ರೆಡಿ ಅಂತುಂಡು ಅಮ್ಮ ಫುಲ್ ಬಿಸಿ ಬೆಚ್ಚಟೊಲ್ಲೆ ರೀತಿ ನೇರ್ಪೇರು ತುಲಿ ಆ ಪಾಯಸನಮ್ಮ
ಇನ್ನೀಗ ಪಾಯಸನಾ? ಓಕೆ ಪಾಯಸ. ಎಸ್ ಮಮ್ಮಿ ಎಸ್ ಸೇಮೆ ತಡ್ಡಿದ ಪ್ರೊಸೆಸಿಂಗ್ ಸ್ಟಾರ್ಟ್ ಆಗ್ತದೆ. ನಾನು ಒತ್ತ್ಯ ನಾನಲ್ಲ ಹೆಚ್ಚಿದ್ದಲ್ಲ ಈತ ಬಾಕಿ ಉಂಟು ಪುಂಡಿ ಸುಕ್ಕಲ ಉಂಟುಂಡು ಫುಲ್ ಬಿಸಿ. ಪಡಿ ಪಡಿ ಒಂದು ಪುಂಡಿ, ಎರಡು ಪುಂಡಿ, ತಿನ್ನದ ಒಂಜಿ ಕೈಟ್ ಫೋನ್ ಬತ್ತಂತು ಸರಿ ಅನ್ಪೇರ ಅಂತಿಚ್ಚಿ. ಏರಂಡಲ ಇಂಚ ಸೆಮೆ ತಡಿ ಹೊತ್ತನಾಗ ಇಂಚ ದುಂಬು ಎಲ್ಲೆಪ್ಪನಾಗ ಇಂಚ ಮಂತೊಂದಿತ್ತಂಡ ಕಮೆಂಟ್ ಅಂಪ್ಲಿ ಯಾನು ಇಂಚನೆ ಅಂತಂದಿತ್ತನೆ ಯಾ ಮರಲ ಇಟ್ಟೊಂದಿತ್ತನೆ ಇತ್ತೆಲ್ಲ ಅಂಚನೆ. ಓಕೆ ಅನ್ನಿಕ್ಲೆ ಒತ್ತು ತಿಕ್ಕಬೆ ಅವು ವೀಡಿಯೋ ಅಂಪೇರೆ ಕರೆಕ್ಟ್ ಆಪ್ಚಿ. ఉండు బుకది ఎన్న ఫస్ట్ టైం నేను ఇంచ పత్తున్నే కుల్లుండు ఇంచ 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 అడుపును ಗೊತ್ತಿದ್ದ ಎಂಕೆ ಕೊರುವೇರಂದ ಅಮ್ಮ ಇಂಚ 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 ಅಂಡ್ ಅಂಡ್ ಒಂದಾಂಬ್ಲಮ್ಮ ನಾನು ಹಿಂಗೆ ಗೊತ್ತಿಚ್ಚಿ ನಮ್ಮ ನೇರಡೆ ಅವು ಸರಿ ಬತ್ತುಜಿ ದಲಾಪಜಿ ಗೈಸ್ ಫಸ್ಟ್ ಟೈಮ್ ಆತ ಆಂಡ್ ಈತೆ ಸೇಮೆ ಗಿಡ್ ಫಿನಿಶ್ ಈತೆ ಸೇಮೆ ಆಂಡ್ ಅನ್ನ ಲಾಗ್ ಅಪ್ಡೇಟ್ ಅಂದು ಅನ್ಪಿರಂಡು ಒಂಜಿ ಲಾಗ್ ಈತ ಪಾಡೇರುಂಡು ಈತ ಬರ್ಪುಂಡು ಅವ ನಂಗೊಂದು ಅದು ಮುಜಿಪ್ಪಗೈತೇನೆ ಲಾಗ್ ಅವೊಂದುಂಡು ಬರೊಂದುಂಡು ಅವನಾಗ ಅಮ್ಮ ಬಚ್ಚಂಗಾಯಿ ಕೊನತ್ತೀರು ಬಚ್ಚಂಗಾಯಿ ತಿನ್ನೋದು ನಮ್ಮ ಲಾಗ್ ಎಡಿಟ್ ಆತಂಡು ನಾಂಜಿ ಅಪ್ಲೋಡ್ ಅಂತ ನಾಂಡು ಆತೆ ತೂಕ ನೆಕ್ಸ್ಟ್ ಅದು ಆಪುಂಡು ನೆಕ್ಸ್ಟ್ ಒಂಜಿ ಮೀತು ದೇವಸ್ಥಾನಗ ಪೋಡು ಮಾತ ಸಂತೆ ರೆಡಿ ಆವಂದುಂಡು ರೆಡಿ ಇಂದಕ್ಕ ನಲ್ಲ ಸೋಕಿ ಕೆಲ ಬಾರಿ ಇಡಲೇರು ಕೆಲ ಆವಂದುಂಡು ಟ್ಯಾಸ್ ನಮ್ಮ ಬಾಸ್ ನೆಕ್ಸ್ಟ್ ವರ್ಷಕ್ಕೆ ಕಟ್ಟ ಮಾತ ಮುಗಿಂದು ನೆಕ್ಸ್ಟ್ ವರ್ಷಕ್ಕೆ ರೆಡಿ ಆವಂದುಲ್ಲಿ ಅದಂಬೆ ನೆಕ್ಸ್ಟ್ ವರ್ಷ ರೆಡಿ ಆಗ್ತದೆ ಒಂದು ನಿಮಿಷ ಗೈಸ್ ಟ್ಯಾಸ್ ಕಟ್ಟ ಮಾತ ಮುಗಿಂಡು ಅದಂಬೆ ನೆಕ್ಸ್ಟ್ ವರ್ಷಕ್ಕೆ ಹಿಂಗೆ ರೆಡಿ ಆವಂದುಲ್ಲಿ ಅದಾವೆ ನಿಜಾನ್ ಮುಗಿಂದು ಕಟ್ಟ ಮಾತ ಇತ್ತೆ ತೋಲ್ನಡ ಜಾತ್ರೆ ಸ್ಟಾರ್ಟ್ ಈ ಲಾಗ್ನು ಇದೇ ನಿಂದ ಅಂತ ನನಗೆ ಕಟ್ಟು ತೋಜಿಕಾತು ಇತ್ತ ಕಲಟ್ ಏರ್ಲಿಜ್ಜರು ಚಾರಣ ಟಿ ವಿ ಒಂದುಲೇರು ಆತಿ ಒಂದು ಜನ ಇಪ್ಪನೆ ಕಲ ಇಡೆ ಮುಗಿಂಡು ಎಸ್ ಅದಮ್ಮ ನಾವು ಗೂಡಿಗೆ ಆಡ್ತೀರಾ ಅಂದ ಸೊರಲೆಸ್ ಜಡ ಭಾರಿ చెప్పింది ಬೀರು ಅದ ಮಂದ ಪುದರ ಬೀರು ಕಮ್ ಬ್ಯಾಕ್ ಬೀರು ಕೈ ಕೊಡ್ಲೆ ಅಪ್ಪು ಕೈ ಕೊಡ್ಲಿ ಕೊಪ್ಪು ಜತ ಭಾರಿ ಜೋರುಲ್ಲೈ ಎಸ್ ಬಿಲ್ಲುನು ಬುಡುಪುನೆ ಲಕ್ ಬಲ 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 ಲಕ್ ಲಕ್ ಬಲ ಬಲ
ನ್ಯೂ ಮೆಂಬರ್ ಅಂತ ತೋಲಿ ಗೊಬ್ಬೊಂದಲ್ಲಿ ಓ ಬಾಲ್ ಉಂಡ ಅಪ್ಪು ದಾದವು ದಾದಾ ಓ ಮಾತಾ ಪೊಸತ ಇಲ್ಲ ಬಾಬಾ ಗೊಬ್ಬಣದಿಲ್ಲ ಒಬ್ಬನೇ ನ್ಯೂ ಮೆಂಬರ್ ಅದೆಲ್ಲ ಅಪ್ಪ ಬಾಲ್ ಪಾಪ ಕಿರ್ಬಂದುಂಡ ಅಪ್ಪ ಬಾಲ್ ಕೋರಿ ಮಾತಾ ಪೊಸತ್ತ ಇಂದ ಭಯ್ಯಾಗ ಬಿಲ್ಲು ರಿಲೀಸ್ ಆಗಿ ಅದಂಗ ಖುಷಿಯಾ ಓಕೆ ಗಾಯ್ಸ್ ಈ ಲಾಗ್ ಎಂಡ್ ಬಂತು ಅಲ್ಲೇ ನೆಕ್ಸ್ಟ್ ಲಾಗ್ ನಿಕ್ಲಿಗೆ ಭಂಡಾರದ ಮಾತ ನಿಕ್ಲೆ ತೋಜುವಾಗ ಅಲ್ಲೆಲ್ಲ ಗಮ್ಮತ್ ಎಡ್ಡೆ ಇಪ್ಪುಂಡು ಸೀರಿಯಲ್ ಹತ್ತು ನಾವು ಮಾತ ಪಕ್ಕಡೆ ಸೇವೆ ಪೋಪನೆ ಆತಿ ಅಲ್ಲೆಲ್ಲ ತಪ್ಪೇನ ಓಕೆ ಬಿಲ್ಲು ಬನ್ನಿ ಓಕೆ ಬಾಯ್ ಟೇಕ್ ಕೇರ್ ಸ್ಟೇ ಸೇಫ್ ಸ್ಟೇ ಟ್ಯೂನ್ ಬಾಯ್ ನೆಕ್ಸ್ಟ್ ಲಾಗ್